Guys family, guys good morning ಮಾತಾಡಗ್ಲ. ಇನಿ ಆ್ಯಕ್ಚುಲಿ ಪಿರ ಅಮ್ಮನಡಿಗೆ ಬತ್ತೆ ಆನ. ಎನ್ನ ಪೊಪ್ಪನ ಅಮ್ಮನಿಲ್ಲಡ್ ಪಂಡೆ ಎನ್ನ ಅಜ್ಜಿಲ್ಲಡ್ ಇನಿ ಗಡಿಹಾರ ಅಂಚಾದ ಇಡೆ ಬತ್ತೆ ಮುಲ್ತದ್ ಪೋಕ ಪಂದ್. ಅಂಚಾದ ತೂಕ ಒಂಚೂರು ಎನ್ನ ಚಿಕ್ಕಪ್ಪ ಚಿಕ್ಕಮ್ಮನ ಅಕುಲು ಪೂರಲ್ಲೇರ್. ಚಿಕ್ಕಪ್ಪ ಚಿಕ್ಕಮ್ಮ ಪಂಡ ನಿಕ್ಲೆ ಗೊತ್ತಾವು, ಎನ್ನ ಅವೇ ನಿಕ್ಲೆ ತಮ್ಮನೇಲಿ ತೂದು ಗೊತ್ತಾವು. ಎನ್ನ ಚೊರೆ ಚಿಕ್ಕಮ್ಮ, ಪಿನ್ನಿ ಆಂಟಿ ಅರುಲ್ಲೇರು ಮಸ್ತ್ ಜನ ಪನೊಂತಾರ ಅರೆ ಎನ್ನ ವೀಡಿಯೋಗೆ ಆ್ಯಡ್ ಪನ್ಪ್ಲೆ ಬಂದು. ಅಂಚ ಎಂಕುಲು ಇನಿ ಒಂಜಿ ಪ್ಲ್ಯಾನ್ ಮಲ್ತದ. ಎನ್ನ ಚಿಕ್ಕಪ್ಪ ಇತ್ತೆ ಇಜ್ಜೆರು, ಉಲೈ ಪೋಯೆರು. ಅರೆನ ಒಂಜಿ ಪ್ರ್ಯಾಂಕ್ ಮನ್ಪೊಡುಂದು ಎನ್ನಿದೆ ಆನಿನಿ. ಪೋಯಿ ಗಾಯ್ಸ್, ಎನ್ನ ಚಿಕ್ಕಮ್ಮ ಉಲ್ಲೇರು, ಆರ್ಡೊಂಜಿ ಕೇನೊನ್ಗ ಇರ್ನ ಕಣ್ಣನೆ ಓ ವಿಷಯ ಪೋಡುವೆರ್ ಪಂದ್. ಪಿನ್ನಿ ಆಂಟಿ ದಾದ ಅನ್ಪುಗೈತೆ, ಚಿಕ್ಕಪ್ಪ ಓ ವಿಷಯ ಒಂಜಿ ಪ್ರ್ಯಾಂಕ್ ಆವೇರು? ಹೋಯ್ತಾ? ಜಾಸ್ತಿ ಪ್ರ್ಯಾಂಕ್ ಆಪುಜೆರಾ? ಒಂಜಿ ಬೂರಿಯಾರ ಅದಗ ನಂಬುವೆರಾ? ಬೊಕ ಒಯ್ಟಾಂಡಲ ಬೂರಿಯಾಡ ನಾ ಒಯ್ಟಾಂಡ ಬೂರ್ಣ ನಂಬೇರು. ಹಾ, ಗಾಡಿ ಗಾಡಿ ಒಂಜಿ ಪಕ್ಕಡೆ ನಮ್ಮ ಕಬ್ಬಿಬ್ರ ಪಾಡ್ದು ಇರೆ ಒಂಚೂರು ದಾಲ ಕೆಂಪುದ ಮಿನಿ ಕಲರ್ ಮಿನಿ ಪಾಡುಗ. ಹಾ, ಅವ ಅದೇ ಐಟ್ ಐಟ್ ಪೋಡುವೆರಾ? ಚಾನ್ಸ್ ಉಂಡು, ಚಾನ್ಸಸ್ ಉಂಡು ಅದೇ. ಅಂಚ ಅದು ಗಾಯ್ಸ್ ಪಕ್ಕಡೆಂಕುಲು ಕೈಕ್ ಪೂರ ಪಾಡುಗ ಪಾಡುಗ ಅಂದಾರ್ ನಂಬೇರತೆ. ಬೊಕ ಇಂಚ ಪನ ಇರತ್ತ ನನ್ನ ಅಲ್ಲಿ ಬೂರಿ ಕುಲ್ಲಡ್ ಪನ ಇರತ್ತ. Took my heart, took my heart, took my heart, took my heart forever, forever, forever. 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 Took my heart, took my heart, took my heart, took my heart forever. ಪಿನ್ನಿ ಆಂಟಿನ ಪೂರ ಸೆಟ್ಟಿಂಗ್ ಮಂತಾಂಡೆ ನನ್ನ ಏರ್ಲ ನೆರೊಡ್ ಚೆಕ್ ದೇಪಂಡ. ತೂಕ ಚಿಕ್ಕಪ್ಪನ ರಿಯಾಕ್ಷನ್ ಎಂಚಪ್ಪ ಬಂದು. ಎನ್ನ ಆಂಟಿ ತುಲೆ ಸೋಗುಡ್ ಜೊತೆ ಮಂಡಿ ಅಂಚ. ಇತ್ತೆ ಗಾಯ್ಸ್, ಯಾನ್ ಚಿಕ್ಕಪ್ಪನ ಎಂಗನ ಕೋರಿ ಒಂಚೂರು ಕೆಲಸ ಒಂದುಂಡು. ಇತ್ತೆ ಚಿಕ್ಕಪ್ಪನ ಯಾನ್ ಲೆಪ್ಪೆ. ಒಂದು ಖಾಲಿ ಹಾಸ್ಯಗ್ ಮಾತ್ರ, ಏರ್ಲ ಸೀರಿಯಸ್ ಏನು ನೋಡ್ಚಿ. ಪೋಯ್ ಗಾಯ್ಸ್, ಇತ್ತೆ ಒಂಜಿ ಚಿಕ್ಕಪ್ಪನ ಲೆತ್ತದು ತೂಕ ಆರ್ ಎಂಚ ಬರ್ಪೆಡ್ ತೂಕ. ಇಂಚಿಚಿ ಈರು ಮೂಲು ಬೂರ್ದಾರೆ ಎಂಕುಲು ಇರು ಲಕ್ಕರ ಒಂಜಿ ಜಂಗ್ಲೆ ಲಕ್ಕರ ಒಂದು ಜಿನ್ ಪನ್ಪ ಎಂಕುಲು ಅವೇ. ಹಾಂ, ರೆಡಿ, ಪೊಯ್ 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 ಪೊಯ್, ಬಲ್ಲೆ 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 ಬಲ್ಲೆ. ಚಿಕ್ಕಪ್ಪ, ಅವ್ಳು ಪಿನ್ನೆ ಆಂಟಿ ಬೂರ್ದೇರು. ಚಿಕ್ಕಪ್ಪ, ತೂಲೆ ಬಲ್ಲೆ, ಅವ್ಳು ಎಂಕ್ಲೆ ಲಕ್ಕರೆಲ್ಲ ಒಂದು ಇಜ್ಜಿ. ಸತ್ಯ ಬಲೆ, ತೂಲೆ, ಅವಳು ಆರು ಲಕ್ಕೊಂದು ಲೆಜ್ಜರಿಗೆ ದಾದ ಊರಾಡು ಲಕ್ಕೊಂದು ಇಜ್ಜರಿಗೆ ಅವಳು. ಸತ್ಯ ಲಕ್ಕಂಡ ಲಕ್ಕೊಂದು ಇಜ್ಜರಿಗೆ. ಎಂಚಿನವು ಅದಕ್ಕೆ ಬರ್ತದೆ. ಈ ಗಾಡಿ ಕಲ್ಪ ಒಂದು ಜಪ್ಪು ಒಂದು ಗಂಧ ರೆಕ್ಕ ನಾನು ಬಿಡಿ ರೆಕ್ಕ ರೆಕ್ಕ. ಆರು ಮಾರೆ ಸರ್ ಮಾರೆ ಜಿನ. ಅಯ್ಯೋ ಅಡ, ಫಸ್ಟ್ ಎಲ್ಲ ಕಮ್ಮಿ ಬಂದಿರ ಅದು ಪೂರ್ತಿ ಜಪ್ಪಡಿ ಎಂಚ ಚಿಕ್ಕಪ್ಪ? ಮಂಗೆ ಇದ್ದಾರ? ಮಂಗೆ ಇದ್ದಾರಾ? ಕಲ್ಪರಾಗಿ ಪಕ್ಕದ ಕಲ್ಪಕ್ಕೆ. ಅತ್ತಿ ಚಿಕ್ಕಪ್ಪ, ಬೂರ್ನ ಬೇಜಾರಾಯ್ತು ಈಗ? ಬೇಜಾರಾಯ್ತು? ತೂನರೆ ಗೊತ್ತಾನೆ. ಅಂದ ಅವೇನು ಜೊಬ್ಬಿ ನೀರು ಪಾಡಿ ನೀರು. ತೂನೆ ಒಂದತ್ತ ಗೊತ್ತಾಗುತ್ತೆ. ತೂಲಿ. ಆ ಚಿಪ್ಪಿದೆ ಬನ್ನಗಾರ್ ಇಂಚ ಇರ್ಪೂರ್ ದಿನ ತುಯ್ಯಾರತ ಇಂಚ ಮಾತ್ರ ರಪ್ಪ ಬರೋಂದಿಲ್ಲ ದೆರ್ಪುಲೆ ಪಾಪ ಚಿಕ್ಕಪ್ಪ ಬೊಡದಿಂಜ ಲಕ್ಕಲೆ ಇಂಚಿನ. Guys, full flop and ಅರೆ ಗೊತ್ತಾಂಡವು. ಬೆಚ್ಚೋಡು ಲಕ್ಕ ಅವನ ಅಂದದು. ಅಯ್ಯೋ ಅಯ್ಯೋ, ಒಂದೇ ಅದ್ದೇರ್ಪುನು ದಬ್ಗ. ಆ ಶಾಕಣ್ ಶಾಕಣ್ ಶಾಕ್ ಅವಳ ನೀರು ಬೂರ್ದರತೆ ಲಕ್ಕೊಂದಿಜ್ಜರತ ಅಂಚರೆ ಶಾಕಣ್. ಯಾನೆ ಪೊಯ್ ಪಡು ಇಂತ ಹೋಗಲಿ. ಹಾ, ಹೊರ ಪೋಡಿಗೆ ಆಂಡಿಜಿ. ಹಾ, ಸತ್ಯ ಬನ್ನಿ, ಸತ್ಯ ಏನ್ ಗೊತ್ತಡ ಆರ್ ಪೋಡಿ. ಅವು ಬಿದೇ ಬತ್ತದು ಇರ ನಿಂಚ ನಿಲ್ಕೇರತ. ಹಾ, ಎಂಕು ಲೈಕೆ ಫಿರೌಡ್ ದಿತ್ತೀನಿ ಕ್ಯಾಮರಾ. ನಾ ಮಂಗೆ ಐನಾರು ಮೂಲ್ ಬతుಕುದೊಂದೇರು ತಪ್ಪನ್ನ ತುಯ್ಯರಿ ಬಾಬಾ. ಎಂಗ್ಲ ಶಾನಿ ಬಾಬಾ ಇಲ್ಲೇರು ದೊಡ್ಡ ನಟ್ಟು ಗೊಬ್ಬೊಂದುಲ್ಲೇರು, ದೊಡ್ಡ ಗೊಬ್ಬ ಒಂದುಲ್ಲೇರು. ಅರ್ನ ಅಂಗಿದ ಒಂಜಿ ಇಂದೆಟ್ ಬಲ್ಲೆಡು ಅಂಚೆ ಅಂಚೆ ಗೊಬ್ಬೊಂದುಲ್ಲೇರು. ಜಿಂದೆ ತೊಟ್ಟು ವಾದ್ಯ ಇತ್ತಂಡು ಅದೇ ಪಿನ್ನೆ ದಾದೆ ಬೂರ್ನೆ ದಾದೆ ಆರ್ನೊಂದು ದಾಲ ಆಕ್ಷನ್ ಇಜ್ಜಿ, ರಿಯಾಕ್ಷನ್ ಇಜ್ಜಿ ಒಂಚೂರು ಮಾತ್ರ. ಮಂಗ್ಯ ಒಂದಾರು ತೆಪ್ಪು ತೆಪ್ಪು. ಫಸ್ಟ್ ಟೈಮ್ ಮಸ್ತ್ ಮಂಗೆ ಆತು ಜೇರ್ ಮೇರ್. ಬಂದ ಬಂದ್ ಮಾತ್ರ ನೆಟ ನೆಟ ನಿಲ್ಕದು ಇರು ಅಲ್ಪ ಬೂರ್ದಾರತಿ ನೆಟ ನಿಲ್ಕದು. ಸತ್ಯ ಬನ್ನಿ ಚಿಕ್ಕಪ್ಪ. ಅವು ಬರ್ತೀರ. ಅವು ಅಂದ್ ಅಂದ್ ಫಸ್ಟ್ ಗಿರು ಅಂದ್ ಮಂಗೆ ಇರಿಜ್ಜ. ಲಕ್ಕವನ್ನು ಪೆಟ್ಟದು ಕೈ ಕೈ ತುಂಬಿರಿ. ನಮ್ಮಲ್ಲ ಮಂಗನಕುಲತೆ ಓವರ್ ಆಕ್ಟಿಂಗ್ ಆಡಿಜಿಂಡಲ್ಲ. ಪೋಂದುಲ್ಲ ತಿತ್ತ ದೊಡ್ಡನಿಲ್ಲಾಗ ದೊಡ್ಡನ ತೋಟಾಗ ಚಾಂದಿ ಬಾಬುನ ಒಂಚೂರು ತಿರ್ಗಾಗ ಬಂದು. ಆಲ್ರೆಡಿ ಅಲ್ಲ ಚಿಕ್ಕಿ ಪೂರ ಎದುರು ಪೋದಾತಂಡೆ. ಅಂಚ ಪಿರಾವುಡು ಸಾರಿ ಅಲ್ಲ ಚಿಕ್ಕಿ ಅತ್ತು ಎನ್ನ ಚಿಕ್ಕಿ ಚಿಕ್ಕಿನಕ್ಲು ಎದುರು ಪೋದಾತಂಡೆ. ಅಂಚ ತುಲೆ ಪಿರಾವುಡು ಕಿಂಜ ಚಿಕ್ಕಿ ಬಾಲ್ಯದ ಶಾನು ಬಾಬುನ ಕಿಂಜ ಚಿಕ್ಕಿ ಅವು. ಅಂಚ ಕಿನ್ನ ಚಿಕ್ಕಿ ಇಲ್ಲ ತೊಂಬರೊಂದು ಲೇರು ಪಿರಾವುಡ್ದು ತುಕ ತೋಟ ಫುಲ್ ಆಲ್ರೆಡಿ ಕ್ಲೀನ್ ಆತನ್ ಮಸ್ತ್ ಶೋಕ್ ತೋಜೊಂದುಂಡಿತ್ತೆ ಮಾತ್ರ ತೋಜಾನೆ ನಿಗ್ಲಿಗೆ. ಒಂದೊಂಜಿ ಪೊಸಿಷನ್ ಬಾರ್ ಲಾಯ್ಕುಂಡು ಮಾತ್ರ ಬಾರ್ ಶೋಕ್ದ ಪೊಸಿಷನ್ ಅಂದು. ಸೇ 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 ಸೇ, ಸರಿ ಪೋಡು ಎಡಿತ್ತಿನ ಕರಿ ಪೂರ ಸರಿ ಪೋಡು ಅವೇ. ಎನ್ನ ಮೋನೆ ನುಡ್ದುವರ ಅದೇ ಅಜ್ಜಿನ ಚಿಕ್ಕಿನ ಚಿಕ್ಕಿನ ಚಿಕ್ಕಿನ. ಇರು ಇರು ಪತ್ತಲಿಗೆ. ಕೊಡ್ತಾಣ ದೊಡ್ಡಂತುಲೆ ಮೀಟ್ ಆದ್ ಬತ್ತಾಂಡ್ ಸಾನ್ವಿ. ಇನ್ನಿದ ಅದನ್ನ ಬುಲ್ತು ಜೊಲ್ಲು ಇದರಿಂದ ದೊಡ್ಡಂತು ನಾ ಬುಲ್ತೊಂದು ಪೋಲು ಮೋನೆದ ಪರಿಚಯ ಪುರ ಒಂಜಿ ರಡ್ಡ್ ದಿನಕ್ಕೆ ಜೋಕ್ಲಿ ಮದತ್ ಪೋಪುಂಡು. ಅಂಚ ಇನಿ ಬುಲ್ತಿ ಜೇರ್ ಸಾನ್ವಿ ಬಾಬಾ. ಗೈಸ್, ಇತ್ತೆ ಒಂಜಿ ಸಾನ್ವಿ ನಟ್ಟುಗೊಂಜಿ ಬಜ್ಜೆ ಒಂಜಿ ಪೆಜ್ಜೊನ್ಗ ಮಸ್ತ್ ಬಜ್ಜೆ ಬೂರ್ದುಂಡು. Took my heart, took my heart, took my heart, took my heart forever, forever, forever. ಈ ವಿಡಿಯೋ ತೂಯರತೆ. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅದು ಪುಂದೆನ್ಮೆ ಗೈಸ್. ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ. ಎನ್ನ ಚಿಕ್ಕಪ್ಪನ ಪ್ರಾಂಕ್ ಮಲ್ದಿನ ಬಗ್ಗೆ ನಿಕ್ಲು ಒಂಚೂರು ಪಾತಿರ್ಲಿ. ಅರ್ನ ರಿಯಾಕ್ಷನ್ ಪೂರ ಎಂಚ ಅಂತಲೇ ಆತು ಒಂದು ಮಂತಿಜ್ಜೆರ್ ಆರು ಹ್ಯಾಂಡಲ್ಲ ಹೊರದಕ್ಕೆ ಒಂಚೂರು ಪೋಡಿಯೇರು. ಅಂಚ ಗೈಸ್, ಈ ವಿಡಿಯೋ ನಿಡೆಗೆ ಏನು ಮಂತೊಂದಿಲ್ಲ, ನೆಕ್ಸ್ಟ್ ಲಾಗ್ ತೆಕ್ತೆ. ಅತನ, ಟಾಟಾ, ಬಾಯ್.